Hi, where are you, madam? Hi, hi, Shobha. ಪುಂಜವ ನಮಸ್ಕಾರ ಶೋಭಾ ಈ ಆಂಜೋನ ಅವಸ್ಥೆ ತೂತಾನಯ ಕೃಷ್ಣಮೂರ್ತಿನ ಅವಸ್ಥೆ ತೂತಾನ ಅಚ್ಚುನ ಇನ್ನು ಅರ್ಶಿದ ಅಂದ್ ಅರ್ಶಿನ ಲೈವ್ ಪೋತೀನಿ ಈ ಆಂಜೋ ಅವಳು ఉండద్దా మీరు బుల్చవును కృష్ణమూర్తిని అచ్చుದ కాలేజ్ దాదాపు మీరు లైవ్ బర్రె బిడొంದು ఇಜ್ಜೇರು ಓಪೆ ಆಫೀಸ್ ಶೋಭಾ ಇನಿ ಮುಟ ಎಲ್ಲ ಫೇಸ್ ರಿವೀಲ್ ಮನ್ಪೆನ್ನ ಕೃಷ್ಣಮೂರ್ತಿನ ಒಂಜಿ ರೋಸ್ಟ್ ಮಂದಿರಿನಿ ಫುಲ್ ರೋಸ್ಟ್ ಮಂದಿರ್ ಅದೇ ಕೃಷ್ಣಮೂರ್ತಿ ಆರ್ ದಾದ ಪನ್ಪುನಕು ಈ ಅಂಜು ಬರ್ರೆ ಬುಡ್ಪು ಜರಿಗಿರು ಬರೊಚ್ಚಿಂದು ಪಕಡ ಪಕ್ಕಡ ತೆಲಿಪುನು ತೆಲಿಪುನು ರಿವೀಲ್ ದುಂಬೆ ಮಲ್ದರತ ರಡ್ಡು ದಿನೊಟ್ಟು ಒಂಜಿ ಕೆಲವು ಜನಲ್ ಕಾತೊಂದು ಉಪ್ಪೇರು ಏಪ ಬರ್ಪೇರು ಏಪ ರಿವೀಲ್ ಆಪುಂಡು ಏಪ ರಿವೀಲ್ ಆಪುಂಡು ಬಡ್ಡದು ಲೈಕ್ ಓ ದೇವರ ಮಂಡ ಪೂರ ಹಾಳಾತು ಲೈಕ್ ಡನ್ ಪುಂಜವೆ ಥ್ಯಾಂಕ್ ಯು ವಾಯ್ಸ್ ಏ ಶೋಭ ದೇವೇನ ಜನಕ್ಕೆ ಉಂತಿ ಸ್ಕ್ರೀನ್ ಶಾಟ್ ದೆತ್ತು ದೀಪ ತುಲ ಫುಲ್ ಉಂಡು ನಿಕ್ ತೋಚ್ಪವೇನ್ ನಿಕ್ ಅನ್ಬಕ್ಕ ನಿಕ್ ನಿನ್ ಕಡಪುರ್ವೆ ಈ ತೂಲ ನಿಕ್ ಏತ್ ಫುಲ್ ದೀತದುಲ ಆತ್ ಕಡಪುರ್ವೆ ಇಂದ ಬರೊಂದು ನಾ ಒಂದಿಜ್ಜಿ ಎಂಚಿನ ಫುಲ್ ಉಂಡು ಶೋಭಾ ಫುಲ್ ಉಂಡು ಯಾನ್ ಒಂಚೂರು ಮೆಲ್ಲ ಪಾತೆರೊಂದುಲ್ಲ ಆತಿ ಮೂಲು ಬುರ್ಚಿ ಬೊಬ್ಬೆ ಬಾಡ್ನ ಪಂದ್ ಹಾಯ್ ಬನ್ನಿ ಲೈಕ್ ಕೊಡೋದು ಲೈಕ್ ಕೊಡಿ ಹಾಗೆಯೇ ಸಬ್ ಆಗದವರು ಸಬ್ ಆಗಿ ದುಂಬುದ ಲೆಕ್ಕ ಇಜ್ಜಿ ವಾಯ್ಸ್ ಮೂರ್ತಿ ಕೇಳಿ ಅಂದ ಯಾನ್ ಪೋಪೆ ಪುಂಜವೆ ಅಲ್ಲ ಯಾನ್ಜ ಬಲ್ಪುನಿ ಅವಳು ಏರ ಬೇತಕ ಲೈವ್ ಮತ್ತ ಪೋಪುನ್ ಶೋಭಾ ನಮ್ಮ ಪೊಂಜ ಬರ್ಪುಜ ಜನ ಆ ರೀತಿ ಒಂತೆ ಪಾಡ್ನು ಸೀದಾ ಪೋಪೆ ಬಂದು ಅಡೆ ಬಲ್ಪುನು ಗೊತ್ತಾನ ಅವಳು ರೇಷ್ಮೆ ಲೈವ್ ಉಂಡು ಗೊತ್ತಾನ ಅಲ್ಪ ಆಕುಲು ಮಾತ ಅವಳು ನೇಲೊಂದು ಎಡ್ಡೆ ಎಡ್ಡೆ ಪಂಡ ಒಂಜಿ ನೆತ್ತಲಕ ಪಾತೆರವಿರತ್ತ ಐಕ ಆ ಜನ ಅಡೆ ಬಲ್ಪು ನಮ್ಮೆಟ್ಟು ಪೂರ ಆಪುಂಡಿತ್ತೆ ಆ ಜನಗು ಪ್ರಶಾಂತ್ ಹಾಯ್ ಎಲ್ಲೇ ಮಗನ ಬರ್ಡೇ ಓ ಅಂದತಾ ಎನ್ನ ಸುರುಕೆ ಆಯ್ನ ಹ್ಯಾಪಿ ಬರ್ಡೇ ವಿಶವ ಹ್ಯಾಪಿ ಬರ್ಡೇ ಪ್ರಜ್ಞಾನ್ ಅಡ್ವಾನ್ಸ್ ನನ್ನ ಮಾರಿಲ್ ಬರ್ಪ ಪನ ಆಂಟಿ ಇರೀಗ ವಿಶ್ ಮಲ್ತೆರ್ ಪನ್ ಪ್ರಜ್ಞಾನ್ಗ್ ಹಾಯ್ ಗೆಲೆ ಗಿರಿಕ್ ಪೋವರೆ ಉಂಡು ಪಂಡ ಗೆಜ್ಜೆ ಗಿರಿಕ್ ಪೋವರೆ ಉಂಡು ಓಕೆ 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 ಗೆಜ್ಜೆ ಗಿರಿಕಾ ದೇವಸ್ಥಾನಗ್ ಏ ಶೋಭಾ ಪೊಲಲಿಗೆ ಪೋಪುನಿಯಾ ಎಲ್ಲ ಪೊಲಲಿ ಬರ್ಪೆ ಬಲ ಎಲ್ಲ ಪೊಲಲಿ ಬರ್ಪೆ ಬರ್ಪನಾ ಹೈಡಲ್ ಇರಬೇಡಿ ಯಾರು ಕೂಡ ಬಂದು ಲೈಕ್ ಕೊಡಿ ಹಾಗೆ ಕನೆಕ್ಟ್ ಆಗಲಿಲ್ಲ ಅಂದರೆ ಕನೆಕ್ಟ್ ಆಗಿ ಹೊಲಲಿ ಕಟ್ಟಿಲು ಒಂಜಿ ದಿನ ರಜೆಟ್ ಎಬೇ ಜಾತ್ರೆ ಬಲ್ಲ ಎಲ್ಲ ಜಾತ್ರೆ ಅಲ್ತ ಪೊಲಲಿದ ಶೋಭಾ ಪೊಲಲಿ ಜಾತ್ರೆ ರಶ್ ಉಂಡು ಅಂಡಲ ಪೋಪುನು ನುರ್ಕು ನುರ್ಕುದು ನುಕ್ಕು ನುಗ್ಗಲು ಮೂರ್ತಿ ಇಜ್ಜಿದುಲ ಮೂರ್ತಿ ಬಿಟ್ಟು
ಕಜಿಪು ತರಕಾರಿ ಶೋಭ ಇಂಗಿನಿ ತರಕಾರಿ ಇತ್ತ ತರಕಾರಿ ತಿನ್ಪುನು ಎಲ್ಲೇ ತೂಡು ಇವಾಗ ದಾದ ಮಲ್ಪು ದಾದಾಂಲೊಂಜಿ ಬೋಡೆ ದಿಂಗ್ಯಾರೆ ಏರ್ಲ ಬರ್ಪುಜೀರಿ ಶೋಭ ಎನ್ನ ಪೇಸ್ ಇಜ್ಜಿನ ಉಂಡತ್ತ ಜನಕ್ಲು ಬರ್ಪುಜೀರ್ ಬೆತ್ತನ ಮೆಸೇಜ್ ಲ ಪಾಡುಜರ್ ಸರಿ ಕಟ್ಟುಡು ಅವಿ ಎಂಕ್ ಬೇಜಾರಾಪಿನಿ ಬೊಕ ದಾಲತ್ತು ಕೃಷ್ಣಮೂರ್ತಿ ಬಿರ್ಚು ಕೃಷ್ಣಮೂರ್ತಿಂಡತ ಅಲ್ಪ ಎಡ್ಡೆ ಪಾತೆರೆರ್ ಗೊತ್ತುಂಡ ಇತ್ತೆ ಫುಲ್ಲು ಲೈವ್ ಆಲ್ ರೌಂಡರ್ ಮೂರ್ತಿ ಬರ್ಪಿನಿ ಹಾಯ್ ಬನ್ಪುನ್ ಪೋಪುನು ಅಡೆ ಮೂಲು ಕೋಡಲಂಚನೆ ಇತ್ತಿನಿಗೆ ಅಲ್ಪ ಮಮತಾ ಪನ್ಪಿನ ಚಾನೆಲ್ ಇತ್ತಿನಿಗೆ ಜರ ಮೆಸೇಜ್ ಪಾಡೊಂದು ಇಜ್ಜೆರ್ ಜಾಸ್ತಿ ದುಂಬನ ಉಂತುದು ಇತ್ತೆರತ ಇಜ್ಜಿ ಅರೆ ಗೊಟ್ಟರೆ ದಾದ ಗೊತ್ತುಂಡ ಮರ್ಲ್ ಪಾತೆರೆದ ಅಲ್ಪನೆ ಇಪ್ಪುನು ಜಾಸ್ತಿ ಮೂರ್ತಿ ಹಾ ಬೋಡ್ತುಂಡ ತೂಲ ಇತ್ತೆ ಅಕುಲು ಬರ್ಪೆರ್ ತೂಲ ಬನ್ನಗುಂಡತ ಬರ್ಪುನು ಯಾನ್ ಎದುರೆ ನಿಂಗುದನೆ ಪೋಡಿಗೆನ ಅಂಚಿ ಎಂಕೈಟ್ ಪನ್ಪುನಿಟ ಬರ್ಪುನ ದಾಲ ಇಜ್ಜಿ ಇತ್ತಿನ ಇತ್ತಿಲಕ ಪನ್ಪುನ ಅಕುಲ್ಲ ಪನ್ಪೆರ್ ಅಂಚೆರೆ ಅಚ್ಚುಡು ಅಕುಲು ಎಲ್ಲ ಬರ್ಪುಜೆರ್ ಐಕ್ಯ ಮಕ್ಕ ಜಾಸ್ತಿ ಐಕ್ಯನ್ ಪನ್ನಿ ಮನ್ಪೆರಗೆ ಮನಸಿಜ್ಜಿ ಗ್ರೀನ್ ಸ್ಕ್ರೀನ್ ಕೆಮರಾಲ ಬರ್ಪುಜೊಂಜಿ ಗೇಮ್ಸ್ ದ ಬೇತೆ ಪಾಡುಗ ಬನ್ನಗ ಪಂಚವ ಎಲ್ಲ ಪೋಡು ಬಂದುಲ್ಲೆ ಟೆಂಪಲ್ ಅಂದ್ ಶಾಲೆದ ಕಿರಿಕಿರಿ ಬೇಲೆದ ಕಿರಿಕಿರಿ ಕೊರೋನಾದ ಕಿರಿಕಿರಿ ಸೇಲೆದ ಕಿರಿಕಿರಿ ಪೂರಾ ಕಿರಿಕಿರಿಗ್ಲ ಒಂಜೇ ಮರ್ದ್ ಏರೆಗಾವಿ ಕಿರಿಕಿರಿ ಅಂದ್ ಪ್ರಶಾಂತ್ ಬರ್ಬರ್ ಕರೆಕ್ಟ್ ಓ ಎರೆಗಾವ್ ಕಿರಿಕಿರಿ ಏರೆಗ್ಲ ಬುರ್ಚಿ ಅಂಚೆನೆ ಕಿರಿಕಿರಿ ಅವು ಕಿರಿ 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 ಸಾಲೆದ ಬೇಲೆದ ಇಲ್ಲದ ಮುಲ್ಪ ಕಿರಿಕಿರಿ ಓಲು ಕಿರಿಕಿರಿಯೇ ಪ್ರಶಾಂತ್ ದುಂಬುದೆಲ್ಲ ಕಮ್ಮಿಲ್ಲ ಇವಳು ಬತ್ತಾಳ ಮುಲ್ಪ ಕಿರಿಕಿರಿಲೆಜ್ಜಿ ಕುರಿಕಿರಿಲೆಜ್ಜಿ ಎಂಚ ಎಪ್ಪರು ಗೊತ್ತುಂಡ ದುಂಬುದೆಲ್ಲ ಕೈತ ದುಂಬುದ ಜನಕುಲು ಏಜೆರ್ ಪೂರ ಬುರ್ದು ಪೋತೆರ್ ದಾಯಗ್ ಪೋತೆರ್ ಇಂಚಿನ ದೂಷೆನೆ ಗೊತ್ತಿಜ್ಜಿ ವಾರ್ ಓ ಅಂದ ಇರ್ ಫಾರಿನ್ ಅಲ್ಪುಪ್ಪುನ ಅಲ್ಪತ್ತೆ ಇರ್ಸಲ ವಾರ್ ಮುಗಿದಿಜ ಬಾರದ ವಿಡಿಯೋ ಶಾಟ್ ಮಲ್ದ ಬರ್ತ್ಡೇ ಎಲ್ಲೆ ಪಾಡ್ವೆ ಓಕೆ ಓಕೆ ಪಾಡ್ ಪಾಡ್ ಆಯ್ ಬಡ್ಡಿ ಕಡಲ ಮಗೆ ಬತ್ತೆ ಬುಡ್ಡಿಗೆ ಅಮೆರಿಕ ವಾಸ್ ಇರನ್ ಕಿರಿಕಿರಿ ಇರೇ ಮಸ್ತ್ ಪಟಕದ ಕಿರಿಕಿರಿ ಅವಂದ ದೀಪಾವಳಿ ದೀಪಾವಳಿ ಪ್ರಶಾಂತ್ ಲೈಕ್ ಕೊರಿಯರ ಕಡೆಲ್ಲ ಮಗೆಲ್ಲ ಲೈಕ್ ಕೊರಿಯರ ಶೋಭಾ ಕೊಟಿಯನ್ ಲೈಕ್ ಕೊರಿಯಲ್
ಇತ್ತೆ ಇರಾನ್ ಈ ಇರಾನ್ ಅಮೆರಿಕ ಪಂಡದುಂಡತ ಈ ಊರ್ದಕ್ಕುಲು ಸೈಪೇರು ಮಾತ್ರ ನಮ್ಮ ಇಂಚಿದ ಊರ್ದಕ್ಲೆ ಗುಂಡತ ದಾಲ ಒಂಜಿ ಇಜ್ಜಿ ನನ ಮುಲ್ಪ ಬಂಜಿ ಗಿಜ್ಜಂದ ಸೈಪ ಗ್ಯಾಸ್ ರೇಟ್ ಜಾಸ್ತಿ ಆಂಡ್ ಸಾಮಾನ್ ದೆತೊನ್ನ ಐಟಮ್ಸ್ ಜಾಸ್ತಿ ಆಂಡ್ ಡೇಂಜರ್ಸ್ ಮಿಸ್ಸೆಲ್ ಇಸ್ರೇಲ್ ಇಜ್ಜಿ ತೋಜುಡು ಬೊಂಪಾಡ್ಲೆ ಮುಲ್ಪ ಕೇಳಿಂಗ್ದಿ ನೋಡು ಹೌದಾದ ಮಿತ್ ಫ್ಲಿಪ್ಕಾರ್ಟ್ ಪ್ರಮೋಷನ್ ಅವು ಎಂಕ್ ಬರ್ತೀನಿ ಐಟ್ ಪಾಡ್ನ್ಯಾನ್ ಅವು ಲೈವ್ ಡು ಬರ್ಪುಂಡಿಯಾ ಮೊಬೈಲ್ದ ಪ್ರಮೋಷನ್ ಪಾಡ್ರೆ ಫ್ಲಿಪ್ಕಾರ್ಟ್ ಡು ಯಾರ ದೆತೊನ್ನಕುಲು ಅವೆನ್ ಒತ್ತಿನ ಫ್ಲಿಪ್ಕಾರ್ಟ್ ಪೋಪುಂಡು ಪೋಡು ಪಾಕಿಸ್ತಾನಗ್ ಬಾಂಬ್ ಪಾಡ್ಲೆ ಪಾಕಿಸ್ತಾನಗ್ ಬಾಂಬ್ ಪಾಡ್ರೆ ಮುಲ್ಪ ಪಾರಿ ಮನೆನೆಜ್ಜಿಗೆ ಪಾಕಿಸ್ತಾನ ಪಾಯೆರೆ ಒಯ್ನೆ ಬಸ್ಸುಡು ಪೋಪುನ ಎಕ್ಸ್‌ಪ್ರೆಸ್ ಡು ಇನಿ ಬೂರ್ದುಂಡು ಮೂಜಿ ಕಿಲೋಮೀಟರ್ ಮಿನಿಟ್ ಅಂದೆ ಮಿಸಾಲ್ ಎಂಚಪ್ಪುಂಡಿಯೇ ಟ್ರಂಪ್ ಟ್ರಂಪ್‌ಗ್ ಮಂಡೆ ಬಾಳೋಡು ಡ್ರಮ್‌ಡು ಟ್ರಿಪ್ಪು ಟ್ರೆಂಪು ದಾದಾಯ್ ಶೋಭ ತೋಟೆ ಪಾಡ್ಲೆ ಅಗಲೆ ತೋಟೆ ಕಲ್ಲುದನ ಅತ್ಯ ಅತ್ಯ ಪ್ರಶಾಂತ್ ಅವು ಮಿಸಲ್ದ ತಿಕ್ಕುಂಡ ನಿಕ್ಲೆಗ್ ಅಲ್ಪ ಪೂರ ಎಂಗುಲು ಬರ್ಡ ಗೋನಿ ಬತ್ತುಂದು ಬೆಜ್ಜಾರೆ ಕಜವ ಬೆಚ್ಚಲಕ ಟ್ರಂಪುನ ಗಿಡ ಬೋಡು ಓಪಾಡ್ವೀರು ಸಿರಮ ಸೂರ್ಯನ ಸೈರನಾ ಓಕೆ ಸೈರನ್ ಪಾಡ್ವೆರ್ ಮಿಸಲ್ ಪೆಜ್ಜರ ಬರೋಡ ಮಿಸಿಲಿ ತೂವರೆ ಬುಡ್ಪುಜೆರ್ ಅತ್ತಿ ಐತ ತುಂಡು ಮೀನು ತಿಕ್ಕುವ ಬರಿಟ್ ಬೆಚ್ಚ ಗೋನಿ ಬತ್ತುನ ಬತ್ತುನ ಪೆಜ್ಜರೆ ಮೂಲ್ಕಂತ ಗುಜಿರಿ ಕೊರ್ಕಂದ್ ಮತ್ತೆ ಗುಜಿರಿ ತಕುಲು ಬೆಚ್ಚರೆಗ್ ಮುಲ್ಪ ತಕುಲು ಅರಟದು ಬೇರು ಮುಲ್ಪ ಮಿಸಲ್ ರಾಕೆಟ್ಲ ಗೊಬ್ಬುಂಡು ನಿಕ್ಲೆಗ್ ಅಲ್ಪ ಬೂರ್ ನೆಟ ಆಂಡ್ ಮಾರ್ರೆ ಮೂಲು ಮಿನಿ ಬೂರುಂಡು ಕಾಲಿ MRPL ಗ್ ಪಾಡ್ಂಡಯ MRPL BSF ಗ್ ಪೊನ್ನು ಮರ್ಲ ಮೂರ್ತಿ ಓಲ್ಲ ಮೂರ್ತಿ ಬೇತಕಲ್ನ ಲೈವ್ ಡು ಉಂಡು ಮುಲ್ಪ ಬರ್ಪಿನಿ ಹಾಯ್ ಪಂಡಿನಿ ಪೋಪೆ ಬಂದು ಪೋಪಿನಿ ತಿಕ್ಕಿನಕಲ್ ಲೈವ್ ಪೋಪುನ ಜನ ಎಸ್ ಇಟ್ ಈಸ್ ಲುಕ್ಸ್ ಲೈಕ್ ಎ ರಾಕೆಟ್ ಹಾ ರಾಕೆಟ್ಲ್ ಪಂಡ ನೆಟ್ ಮೊಬೈಲ್ ತೂತೆ ಮಿಸಿಲ್ ಬೂರ್ನ ಪುರ ಶೋಭ ಮೂರ್ತಿ ಮೂರ್ತಿ ಪೋತೆ ಆ ಜನ ಬರ್ಪುಜ್ಜಿ ಆ ಜನ ಮುಲ್ಪ ರಡ್ಡ್ ಮೆಸೇಜ್ ಪಾಂಡ್ ಪೋಪುನಿ ಈರ್ ಕುಲ್ಲೆ ಮೂರ್ತಿ ಈರ್ಲ ಆಟ್ ಗೊತ್ತಂಡ ಇರೆಗ್ ಓಲು ಮಾತ ನೇಲರೆ ಪಾತೆರೆ ತಿಕ್ಕು ಈರ್ ಅಕಲ್ನೊಟ್ಟಿಗೆ ಪೋಪುನಂದ್ ಗೊತ್ತು ದುಂಬು ಮಾತ್ರ ಇತ್ತಾರೆ ಎಂಕಲ್ನ ಲೈವ್ ಡು ಇತ್ತೆ ಗಲ್ಗೆಗ್ ಒಂಜಿ ಚೇಂಜ್ ಮನ್ಪುವೆರ್ ಅವಲ್ದು ಅದ್ದಾದ ಪಾತೆರ್ವೆರ್ ಶೋಭ ಮೇರೆಗ್ ಮೂರ್ತಿಗ್ ಅತ್ತ ಅತ್ತದ ಪಾತೆರ್ವೆರ್ ಆ ಜನ ಐಕೆ ಪೋಪಿನ ಅರೆಗ್ ಅಂಚ ನೆರೊಂದಿತ್ತನ ಮಾತ್ರ ಲೈವ್ ಡು ಉಂತುಜೆರಾರು ಆಯಿನ್ ತೂತೆ ಲೈವ್ ಡು ತತ್ತತಾರೆ ಮುರ್ಕವೊಡು ದಕ್ಕೋಡು ಪೀಂಟವೊಡು ಪನ್ಪೆರ್ ಆ ಜನ ಐಟ್ ಉಲ್ಲುಂಡು
ಉಲ್ಲನ ಹೀಗೆ ದಾಡ ಪಂಡ ಬೇಜಾರಬ್ಜೆ ಸುಚಿತ್ರಾ ಸುಚಿ ಹಾಯ್ ಸಿಸ್ಟರ್ ಹಾಯ್ ಸುಚಿ ಸುಚಿ ಅನ್ನ ಮೋನ ಆತಂದ ಎಂಚ ಒಂದು ಪೋತೀನಿ ಗಮ್ಮತ್ತಾಪುಂಡು ಪೊಂಜವೆ ಅನ್ನೆ ಗಮ್ಮತ್ತಾಪುಂಡು ಪೋಲೆ ಪೋಲೆ ಗಮ್ಮತ್ತಾವಡು ಪೋಲೆ ಇಪ್ಪಡಿಗೆ ಬಲ ಗಮ್ಮತ್ ಯಾಮಲ್ಪೆ ಓ ಕೃಷ್ಣ ಅಂಜವೆ ಸುಚಿತ್ರ ಸುಚಿ ಸುಚಿ ಅವು ಸುಚಿ ರಮೇಶ್ ಅಣ್ಣ ನಮಸ್ಕಾರ ಗಿಫ್ಟಾ ಡನ್ನಾ ಓಕೆ ಇಂಕ ಕಮೆಂಟ್ ಪಾಡ್ಲೇವಾ ಸುಚಿತ್ರ ಚಾನಲ್ ಉಂಡಾ ಸುಚಿತ್ರ ಸುಚಿ ಚಾನಲ್ ಉಂಡಾ ಅಣ್ಣ ನಮಸ್ಕಾರ ಮೂರ್ತಿ ಸದ್ಯ ಟ್ರೋಲಾಪ ತಿಕ್ಕಿನ ಪೊನ್ನುಲ್ಲ ಲೈವ್ ಪೋದು ಪೋದು ಸುಚಿತ್ರ ఉందా ಚಾನಲ್ ఉందా ಚಾನಲ್ ಇತ್ತಿನ ಮುಲ್ಪ ಕಡರಮಗೆ ಬೊಕ ಶೋಭಕೋಟೆ ಉಳ್ಳೇರ್ ಅಕ್ಲೆ ಕನೆಕ್ಟ್ ಆಲೆವಿ ಅವಂದು ಅವಂಡು ಅವಂದು ಒಳ್ಳೆಯ ಮೂರ್ತಿ ಕಡಲ ಮಗ ಕನೆಕ್ಟ್ ಆಯ್ರಾ ಒಳ್ಳೆಯ ಮೂರ್ತಿ ಮೂರ್ತಿ ಸರ್ತಿ ತಿರ್ಗೊಂದುಂಡು ಉಡುಪಿ ಟು ಮ್ಯಾಂಗ್ಳೂರು ನೀ ಬೊಲ್ಪ ಊರುಗ್ ಬತ್ತಿರಿ ಓ ಪೂರ ಕೋಡೆ ಫುಲ್ ಜಾಲಿ ಅಂದ್ ಇಡಿ ಕಿಸ ಖಾಲಿ ಆದ್ ಬತ್ತಾರ ಸದ್ಯಡ್ ಮಲ್ಪೆ ಎಂಟ್ರೋಲ್ ಮೂರ್ತಿನ ಮೂರ್ತಿನ್ ಕಟಪಾಡೊಡು ಅಲ್ಪ ಕಂಬಗ್ ಅತ ಶೋಭಾ ಉಡುಪಿ ಟು ಉಡುಪಿ ಅತ್ತತ್ತು ಉಡುಪಿ ಟು ಮ್ಯಾಂಗ್ಳೂರು ಹಾ ಉಡುಪಿ ಟು ಆಲ್ ದಕ್ಷಿಣ ಕನ್ನಡ 7 ಲೈಕ್ ಡನ್ ಥ್ಯಾಂಕ್ ಯು ಈತ್ ಬೇಗ ದಾನೆ ಲವರ್ನ ಬುಡುದು ಬತ್ತೀನಿ ಪಂಡ್ರೆ ಪುಜಿ 15 ಒಂಜೆನ್ 19 ಉಪ್ಪೇರು ಇಲ್ಲ ಹಗಲು ಉಡುಪಿ ಜಿಲ್ಲೆ ಹಗುಲು ಉಡುಪಿ ಜಿಲ್ಲೆ ಹಗಲು ಉಡುಪಿ ಜಿಲ್ಲೆ ಬಾಕಿದಗ್ಲು ಕುಡ್ಲ ಜಿಲ್ಲೆ ಬಕದಾನೆ ಬೆಂಗ್ಳೂರ್ಲೆ ತಗೋತೀನಿ ಕುಡ 2 ದಿನ ಕುಲ್ದೊಡು ಬತ್ತಿಂದಯಾಗ ಪೂರಾದೆ ಬೈದೊಡಿತ್ತು ಅದ ಮೂರ್ತಿ ಬತ್ತಿಂದ ಈಗ ಅವಲೆ ಕುಲ್ದೋಡು ಈರ್ ಪೂರ ಮುಗಿತದ ಬೈದೋಡು ಇರೆ ರೀನ ಮೆ ರೋಸ್ಟ್ ಮನ್ಪೆರು ಮೂರ್ತಿ ಇರೆ ಬೇಜಾರ ಬಜಾ ಕುಲ್ದು ಕುಲ್ದು ಸುಚಿತ್ರ ಕನೆಕ್ಟ್ ಆಗಿ ಆಯ್ತಾ ಒಂಜಿ ಗ್ರೀನ್ ಸ್ಕ್ರೀನ್ ಬರ್ಪುಜ್ಜಿ ದಾದ ಗೊತ್ತಿಜ್ಜಿ ಅಪ್ಡೇಟ್ ಆವಡ್ಗೆ ಮೂರ್ತಿ 8th ಮಂತ್
ಎಲಿಜಿಲ್ ಎಂಕ್ ಸಿಕ್ಕಿಲ್ಲ ಈ ಮರ್ಲ ಪೂರ ಉಂತವೆ ನಿನ್ನ ಆ ಜನ ತಿಕ್ಕಲೆ ಓಲು ತಿಕ್ಕಿನಡೆ ಬರ್ತದುಂಡು. ಮೂತಿ ಎಂಕ್ ಸಿಕ್ಕಿಲ್ಲ ಈ ಮರ್ಲ ಪೂರ ಉಂತವೆ. ಮೂರ್ತಿ ಏಪ ಬರ್ಪ ಮಲ್ಪೆಗ್ ಏರ್ಲ ಇಜ್ಜೆರ್ ಶೋಭಾ ಬಾಯ್.